ನಮಸ್ತೆ ಕುಡೊಂಜಿ ಕತೆಟೊಟ್ಟು ಬೈದೆ. ಒಂಜಿ ಊರುಡು ಒಂಜಿ ಮಗೆಲ ಒಂಜಿ ಅಪ್ಪೆಲೆ ಪೇರು. ಒಂಜಿ ದಿನ ಮಗೆ ಪೋದು ಅಪ್ಪೆಡ ಕೇನ್ಬೆಗೆ, ಅಮ್ಮ ದೇವೆರ್ ಒಲ್ಲೆರ್, ದೇವೆರ್ ತಿಕ್ಕುವೆರಾಂದ್. ಅಪ್ಪೆ ಪನ್ಪೆರ್ಗೆ, ಮಗ ಮುಲ್ತು 10 ಮೈಲ್ ದೂರೊಡು ಒಂಜಿ ಬೆಟ್ಟ ಉಂಡು, ಆ ಬೆಟ್ಟದ ಮಿತ್ತ್ ದೇವೆರ್ ಉಲ್ಲೆರ್ಂದ್ ಪನ್ಪುನೆನ್ ಯಾನ್ ಕೇಂದೆ. ಮಗೆ ಗಟ್ಟಿ ಮನಸ್ ಮನ್ಪಿ ದೇವೆರೆನ್ ತೂವೊಡೆ ಪಂಡ್ದ್ ಪಿದಾಡ್ಬೆ. ಅಪ್ಪೆಡ ತಿಂಡಿ ತೆನಸ್ನ್ ರೆಡಿ ಮನ್ಪದ್ ತನ್ನ ಬ್ಯಾಗ್ಡ್ ಪಾಡೊಂದು ನೀರಿನ ತಯಾರ್ ಮಂತೊಂದು ಪಿದಾಡ್ಬೆ. ನಡಪಿ ನಡತ್ನಲೆಕೊನೆ ಜನ ಕಮ್ಮಿ ಆಪೆರ್, ಕಾಡಲ್ ತಿಕ್ಕೆರೆ ಸುರು ಆಪುಂಡು. ಪೋಪೆ ಮಲ್ಲ ದಟ್ಟ ಅರಣ್ಯ ತಿಕ್ಕುನಾಗ್ ಒಂಜಿ ತಿಕ್ಕಡ್ ಬ್ಯಾಗ್ ಬಾಜೆಲ್ ಆಪುಂಡು. ಐಕೋಸ್ಕರ ಮರತ ಮುದೆಲ್ಡ್ ಕುಲ್ಲುದು ತನ್ನ ಕೊಣತ್ತಿನಂಚ ತಿಂಡಿ ನೀರ್ನ್ ಬಿಚ್ಚಬೆ. ಆತನಗ ಪಿರವುಡು ಏರೋ ಇತ್ತಿನ ಲೆಕ್ಕ ಆಪುಂಡು. ತಿರ್ಗದ್ ತೂನಗ ಒಂಜಿ ಅಜ್ಜಿ ಇಪ್ಪುವೆರ್. ಅಜ್ಜಿ ಇಂಬೆನ್ ತೂದು ತೆಲಿಪುವೆರ್. ಇಂಬ್ಯಗ್ ಬಾರಿ ಖುಷಿ ಆಪುಂಡು. ಕುಡೊರ ತೂಪೆ, ಕುಡೊರ ತೆಲಿಪುವೆರ್. ಇಂಬೆ ತನ್ನ ಇತ್ತಿನ ಕೊಣತ್ತಿನ ತಿಂಡಿನ ಅಜ್ಜಿ ಕೊರ್ಪೆ, ಅಜ್ಜಿ ತೂದು ತೆಲಿಪುವೆರ್. ಪಿರಲ ಕೊರ್ಪೆ, ಪಿರಲ ಅಜ್ಜಿ ತೆಲಿಪುವೆರ್. ಒಂತೆ ಪೊರ್ತು ಅಜ್ಜಿಲ ಬಾಲೆಲ ಒಟ್ಟುಗಿಪ್ಪುವೆರ್. ಒಂತೆ ಪೊರ್ತು ಆಯಿನೊಕ ಆ ಬಾಲೆ ತನ್ನ ಇಲ್ಲಡೆ ಇರ್ಪೆ, ಅಜ್ಜಿ ಅಜ್ಜಿನ ಇಲ್ಲಡೆ ಪೋಪೆರ್. ಇಲ್ಲಡೆ ಬತ್ನೇಟಿಗೆ ಬಾಲೆ ಅಮ್ಮಡ ಪನ್ಪೆ, ಅಮ್ಮ ಯಾನ್ ಇನಿ ದೇವೆರೆನ್ ತೂಯೆ, ದೇವೆರ್ ಏತ್ ಶೋಕುಲ್ಲೆರ್ ಗೊತ್ತುಂಡ, ದೇವೆರೆಗ್ ಪ್ರಾಯ ಆತುಂಡಮ್ಮ, ಆರ್ ಎಂಕ್ ಸಾದಿಡ್ ತಿಕ್ಕೆರ್. ಅಲ್ಪ ಅಜ್ಜಿ ಪೋಯಿನಾರ್ ಮಗಟ್ಟ ಪನ್ಪೆರ್. ಬಾರಿ ಖುಷಿಟ್ಟಿಪ್ಪುವೆರ್ ಅಜ್ಜಿ. ಮಗೆ ಕೇನ್ಬೆ, ನನ ಮೇರ್ ಬಾರಿ ಖುಷಿಟ್ಟುಲ್ಲರ್. ಆತನಗ ಅಜ್ಜಿ ಪನ್ಪೆರ್, ಮಗ ಯಾನ್ ಇನಿ ದೇವೆರೆನ್ ತೂಯೆ, ಎಂಕ್ ದೇವೆರೇ ವನಸುಲ ಕೊರಿಯೆರ್, ಯಾನ್ ದೇವೆರ್ ಎಂಕ್ ತಿಕ್ಕೆರ್ ಮಗ ಅಂದ್ ಮಗಟ್ಟ ಅಜ್ಜಿ ಪನ್ಪೆ. ನಮಡಲ ಕೊರ್ನ ಮನಸ್ಸಿಪ್ಪುನಗ ನಮಲ ದೇವೆರವಲಿ, ಬೊಕೊರಿಯಗ್ ಸಹಾಯ ಮನ್ಪುನಂಚಿನ ಮನಸ್ಸಿಪ್ಪುನಗಲ ದೇವೆರವಲಿ. ದೇವೆರ್ ಆನ ಪೊನ್ನ ಅರೆಗ್ ಏತ್ ಕೈ ಉಂಡು ಏತ್ ಕಾರ್ ಉಂಡು ಅವು ನಂಕ್ ಬೋಡ್ಚಿ. ನಮ ಬೊಕೊರಿಯಗ್ ಸಹಾಯ ಮನ್ಪುವ ಅಪಗ ನಂಕಲ ದೇವೆರವಲಿ. ನಮ ಅಕ್ಲೆನ್ ವಾ ರೀತಿ ತೂಪನ ಅವೇ ರೀತಿ ಅಕಲ್ನ ನಮನ್ ತೂಪೆರ್. ನಮ ಅಕ್ಲೆನ್ ದೇವೆರ್ನ ರೀತಿ ತೂಂಡ ಅಕಲ್ನ ನಮನ್ ದೇವೆರ್ನ ರೀತಿಯೇ ತೂಪೆರ್. ಸುಲ್ಮೇಲು.